ಮಾರ್ನಿಮಿ ಬಂದಾಗ ನಂಗೆ ಸುರುಕು ನೆನಪಾಪಿನಿ ಪಿಲ್ತೆಸದ ಪೊರ್ಲು. ಪಿಲ್ತೆಸ ಆತ ಪೊರ್ಲು ತೋಜೋಡಣ ಇಕ್ ಟೊಪ್ಪಿ ಅವಡು ಮಂಡೆ ಅವಡು ದೀನೇಟು ಮಾತ್ರ. ಅಂಡ ಟೊಪ್ಪಿನ ಮಂಡಲ್ನ ಮಲ್ಪುನ ಚಿತ್ತನ ಕ್ರಮದಾದ ಮಲ್ಪುನ ಚಿತ್ತನ ಒಂಜಿ ಬೇಲೆದಾದ ಒಂದಿನ ಮಾತೆಲ್ಲ ತೆರಿಪಾಯರೆ ಕುರಾಲ್ದ ಮುರುಳಿ ಅನ್ನೆ ಬೊಕ್ಕ ನಾಗೇಶನ ನಮ್ಮೊಟ್ಟಿಗೆ ಬಲೆ ಮಂಡೆ ಇಂಚ ಒಂದು ತೂವೊಂದು ಬರ. ಇಂದಿನ ಈ ಶೇಪ್ ಬರೋಣ ಅದು ಅಚ್ಚಿ ಫಸ್ಟ್ ಉಂಡ. ಮಣ್ಣು ಅಚ್ಚ, ಮಣ್ಣದ ಅಚ್ಚಿ ಮನ್ಪುವ. ಪಣ ಮಂಡಲ. ಹಾ, ಮಂಡೆ ಲೆಕ್ಕನೆ ಅಚ್ಚಿ ಮಂತದು. ಅಯ್ಕೆ ಕಾಗಜಿ ಪತ್ತ ಪತ್ತ ಅದೇ ಒಂದು ಫೈಬರ್ ಒಂದು ಬಾಕಿದ ಪೂರ ಮಣ್ಣದ ಒಂದು ಒಂದೆತ್ತ ರಟ್ಟದಲ್ಲಿ. ಹಾಂ, ಪೂರ ರಟ್ಟು, ಒಂದು ರಟ್ಟು, ಒಂದು ರಟ್ಟು ಪೂರ ಐತಾನೆ ಕ್ಯಾನ್ವಾಸ್ ಪೇಪರ್ ಪೂರ ಪಾಡ್ದು ಮನ್ಪುಂಡು. ಎತ್ತ ಬೇಲೆ ಶುರು ಮನ್ಪುನ ದುಂಬು ಕುರಾಲ್ ಪೂರ ಪೋದು ಕೈ ಮುಗಿಯವರಿಗೆ ಫಸ್ಟ್ಗೆ. ಅಂದ ಅಂದ್ ಕೈ ಮುಗಿದ್ದು ಬತ್ತದು ಸ್ಟಾರ್ಟ್ ಮನ್ಪುಂಡು. ಅಪ್ಪೆ ಎಂಗಳು ಮಂತಿನ ಬೇಲೆ ಪೊರ್ಲು ಆವಡು, ದಾದಾನ್ಲ ಪ್ರಾಬ್ಲಮ್ ಬರಂದಿಲೇಕ ಆಯ್ತು, ಅಚ್ಚಿ ಲಂಚಿನ ಪೊರ್ಲು ಬರಡು ಒಂದು ದೇವಡ ನಟ್ಟು. ಆ ರೂಪ ಕೊರ್ಪುನ ಆರು. ಆರೆ ಆರೆ ಆರೆ, ಎಂಕಲ್ನ ದಾಲಜ್ಜಿ, ಎಂಕನ ಕೈ ತಿರ್ಗು ಆತು.